ನಮಸ್ಕಾರ ನಮಸ್ಕಾರ ಬೆಂಗಳೂರು. ನಮಸ್ಕಾರ ಬೆಂಗಳೂರು. ಊಟ ಊಟ ಆಯ್ತಾ? ತುಳುಟು ಮಾತಾಡೋಡೆ ತುಳುಟು ತುಳುತಗುಲು ಒಳ್ಳೆರಾ ಮುಲ್ಪ. ഞാൻ ആക്ച്വലി ഫസ്റ്റ് ടൈം തൂಪಿನಿ ಕಂಬಲ. ಸೊ ಥ್ಯಾಂಕ್ ಯು ಪ್ರಕಾಶನ ಇಂಕ ಇನ್ವೈಟ್ ಮಲ್ತಿನಿಕ್ ಬೊಕ ಎನ್ನ ಮೋಕೆದ ದೊಡಪ ಮಧು ದೊಡಪ ಉಲ್ಲೇರ್ ಮುಲ್ಪ ಅರಡ ಸರ್ ಯಾನ್ ಫಸ್ಟ್ ಟೈಮ್ ಇನಿ ತೂಯೆ ಒಂದು ಎಂಕಲ್ನ ಒಂಜಿ ಪ್ರೈಡ್ ಒಂದು ಒಂಜಿ ಸ್ಪೋರ್ಟ್ ಎಂಕಲ್ನ ಏನ and I hope ಮುಲ್ತುಡ್ದು ಒಂದು ಕರ್ನಾಟಕದ ವರ್ಲ್ಡ್ ಮುಟ್ಟಪು ಒಂದು and if we give it all the love and ಒಂದು ಎಂಕಲ್ನ ಕಲ್ಚರ್ ಉಂಡು ಎಂಕಲ್ನ it's our pride and we should take it to the world and it is also very fun to watch. But thank you so much for all the love and hopefully next year barode next year la barka battu boka undet malla uppodu function. Thank you. mulp alpadoguluge okay people there hi jana kannada ಸ್ವಲ್ಪ ಸ್ವಲ್ಪ ಬರ್ತದೆ ಸ್ವಲ್ಪ ಸ್ವಲ್ಪ ಕನ್ನಡ ಬರ್ತದೆ. ನಾನು ಕಲಿತಾ ಇದ್ದೇನೆ ಕನ್ನಡ. ಥ್ಯಾಂಕ್ ಯು 1 2 3 ನಮ್ಮ ಕಮಲ ನಮ್ಮ ಕಮಲ. ಥ್ಯಾಂಕ್ ಯು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.